Hi lovers family guys, good morning ಮಾತಾರಗೆ. ಇಂತ vlog ದಾದ ಪಂಡ ಸಾನ್ ಒಂಜಿ ಬೀಚ್ ಇಲ್ಲ ತಂಪೋಡು ಅಂಚನೆ ಒಂತೆ ನಮ್ಮ ರೂಟೀನ್ ಒಂಚೂರು ಕ್ಲೀನಿಂಗ್ ಪೂರ ಆರೆಂಡು ಸಾನ್ವಿ ಜೈದೇರು ಆರ್ ಜೆಪ್ಪುಡ್ ದುಂಬು ಇಪ್ಪುನ ಇಲ್ಲು ನಿಕ್ಲೆಗಿನಿ ತೋಚ್ಪಾವಯಾನು ಫುಲ್ ಓಲೋಲ ಆತಂಡೆ. ಸೊ ಅವನ್ ಫುಲ್ ಕ್ಲೀನ್ ಮಂತಿಯಾರೆಂಡು ಅಂಚನೆ ಒಂತೆ ರೂಟೀನ್ ಪಾಡುವೆ ಅಂಚನೆ ಬೀಚಿಗೆ ಪೋರೆಂಡು. ಸೊ ತೂಕ ಇನಿ ಸಾನ್ವಿನ ಗೊಬ್ಬಟ್ಟಿಗೆ ಏನ್ ಚೊಪ್ಪುಂಡು ಬೀಚ್ ಇಡನ್ ಬಂದು. ಸರಿ ಗೈಸ್, ಇಂತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋದು. ತುಂಬ ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ like share comment ಮನ್ಪ್ಲೆ. ಅಂಚನೆ ನಮ್ಮ home made products ಬೋಡಿತ್ತಂಡ ಸಾನ್ವಿ home products ಬರೋದುಂಡುತ್ತಲ್ಲ number 7349580743 ಈ ನಂಬರ್ಗೆ ನಿಕಲು ಕಾಂಟ್ಯಾಕ್ಟ್ ಮನ್ಪೊಲಿ. ನಿಕಲು ಹಾಯ್ ಇಂದ ಮೆಸೇಜ್ ಮಂತಾರಡ ನಿಕ್ಲೆ ಮಾತ ಡೀಟೇಲ್ ಎಲ್ಲ ಬರ್ಕೊಂಡು. ಸೊ ಈತೇನ್ ಬನ್ನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾದ ಗೈಸ್. ಸಾನ್ವಿನ morning the routine ಪೂರ ಆದರಿನ ಜಪಡಾದೆ ಮೀಪಾದ ಜಪಡಾದೆ. ಸೊ ತುಲೆ ಸಾನ್ವಿ ಗೊಬ್ಬುನಗ ಏತ್ ಪೂರ ಒಂಜಿ ಡ್ರೆಸ್ಸಸ್ ನಾವಡ್ ಅಲ್ಲ ಟಾಯ್ಸ್ನ ಪೂರ ಒಲೋಲ್ ದಕದಿದು ಪೋಲು. ಸೊ ಒಂದೇನು ನೀಟ್ ಮನ್ಪರನೆ ಎಂಕೊಂಜಿ ಒಂಜಿ ಗಂಟೆ ತಾಗೊಂಡು ಮಾತ್ರ ಒಂಜಿ ಗಂಟೆ ಒಂಜಿ ಒಂಜರೆ ಗಂಟೆಲ್ಲ ತಾಗೊಂಡು ಅಂಚನೆ ಒಂಜಿ ಶೂ ತೆತ್ತೊಂದಿತ್ತೆ ಗೈಸ್. ಬಟ್ ಅವು ಅಲ್ಲಿಗೆ ಸೈಜ್ ಎಲ್ಲಿ ಆಂಡಿತ್ತು ಅವೇನೊಂದು ಚೇಂಜ್ ಮನ್ಪರೆಂಡು. ಅಂಚನೆ monthly grocery item ಪೂರ ದೆತ್ತೊಂದಿದ್ದಿತ್ತ ಐವೆನ್ಲ ಗೋಣ್ ಹಿಡಿತೀನಿ ಪೂರ ದೆತ್ತೆ ತಿತ್ತಿದಿತ್ತೋಲು ಬಕ್ ಒಂದು ಸೈಡ್ ಹಿಡ್ದಿದ್ದಿತ್ತೆ ಅವೆಲ್ಲ ಸೆಟ್ ಮನ್ಪರೆಂಡು. ಇತ್ತೆ ಯಾನ್ ಸಾನ್ವಿ ದಕದೀತಿನ ಕೊಂಟುಲೇನ್ ಪೂರ ಲಾಯಕ್ ಮಂತದ ಮೂಲ ಮಡ್ತಿ ಎರಬೈದೆ ಅಂಚನೆ ರೂಮ್ಲ ನೀಟ್ ಮಂತಿ ಎರಬೈದೆ. ಇಲ್ಲಿನ ನೀಟ್ ಮಂತ್ ದೀಬೊಕ್ಕ ನಾಲ್ ಡಬ್ಬದ ಒಂಜಿ ಸೆರ್ಲಾಕದ ಆರ್ಡರ್ ಇತ್ತನ ನಂಗೆ. ಸೊ ಡೆಲಿವರಿ ಮನ್ಪರಿತ ನಾವೇನೊಂಜಿ ಪ್ಯಾಕ್ ಮನ್ಪರ್ಲಿತ್ತ ನಾವೇನು ಪೂರ ಪ್ಯಾಕ್ ಮಂದೀತೆ ರಾಜೇರಿನಿ ಡೆಲಿವರಿ ಮಂತ್ ಬುಡ್ಪೇರು ನಮ್ಮ ಮುಟ್ಟ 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 ಮುಟ್ಟನೆ ಉಪ್ಪುನು ಅಂಚಾದ. ಸೊ ಅಂಚನೆ ಮೀನು ಬತ್ತಿತ್ತಂಡು ಅಂಚಾದ ಮೀನೆಲ್ಲ ತೊಂದೆ. ಸೊ ನಂಗೆ ಮೀನು ಆ್ಯಕ್ಚುಲಿ ಯಾನ್ ಪಿದಯೇ ಮನ್ಪುನು ಜಾಸ್ತಿ ಅದು ಮೀನು ಬಟ್ ಸಾನ್ವಿ ಜೊತೆ ತಿನ್ನಡ್ದಾವರ ಇಲ್ಲ ಡೇರ್ಲ ಇತ್ತು ಜೇರ್ ಅಂಚಾದ ಉಲಾಯ್ಡೆ ಮೀನು ಮಂತೊಂದುಲ್ಲೆ ಬೇತ ಆಪ್ಷನ್ ಇಜ್ಜಿ ಅಲ್ಲೇನು ಬುಡ್ದು ಪಿದಯೇ ಪೋಪಿಲ ಕಲಿಜಿ ತಪ್ಪಂಡೆ ಅನ್ನಲ್ಲಿ ತೊಟ್ಟಿಲ್ಡ್ ಮಲ್ತಿ ತಿನ್ನಡ್ದಾವರ ಆರು ಲಕೊಂಬರ್ಪೇರು. ಸೊ ಪೊಡಿಗೆ ಹಾಕೊಂಡು ಐಕೋಸ್ಕರ ಯಾನ ಉಲಾಯ್ಡೆ ಮೀನು ಮಂತೊಂದುಲ್ಲೆ. ಸೊ ಅದು ಲಕ್ಕಿ ಬೊಕ್ಕ ಮಲ್ಪರ ಪೂಜೆ ಐಕೋಸ್ಕರ ಸಾನ್ವಿ ಬಾಬಾ ಲಕ್ಕಿ ಏರ್ತುಲೆ ನಾನು ಲಕ್ಕಿ ಬೊಕ್ಕಾರಿಗೆ ಒಂಜಿ ಕೋಕೋನಟ್ ಆಯಿಲ್ ಪಾಡ್ನೆ ಅಂತಾರೇಕ ಒಂಚೂರು ಬೆಚ್ಚ ಮಂತ್ ದೀದುಪ್ಪೆ ಅವೇನೆ ದಿನೋಲ ಎಣ್ಣೆ ಪಾಡ್ದು ಬುಡ್ಪೆ ಅನ್ ಮಂಡೆಗೆ. ಬಟ್ ಎಣ್ಣೆ ಪಾಡ್ರೆ ಬುಡ್ಪುಜೇರು ಸಾನ್ವಿ ತುಲೆ ಬಲ್ತೊಂದುಲ್ಲೇರು ಅಂಚನೆ ಏಪಲ್ ಅಂಚನೆ ಬಲಿ ಪುನೆ ಒಂದು ಶೋಕ್ ಮಂದ್ ಮಸಾಜ್ ಮನ್ಪಗ ಬಂದು ಈ ಬುಡ ಬುಡಕ್ಕೆ ಪಾಡ್ಗ ಬಂದೆನ್ನಾಗ ಆಪಿನೇ ಇಜ್ಜಿ. ಸೊ ತುಲೆ ಎಂಗಲ್ಲ ಸಾನ್ವಿ ಬಾಬಾ ಲಕ್ಕಿ ಇರ್ತಲೆ. ಸಾನ್ವಿ ಸೇ ಹಾಯ್ ಹಾಯ್ ಪ್ಲೆಂಕಿಶ್ करले ಒಬ್ಬ ಪ್ಲೆಂಕಿಶ್ करले करले ಇರಿ ಏತ ಪೊರ್ತು ಚೋಚಿದೀನಿ ಮಗ ಮಸ್ತ್ ಚೋಚಿದಾರತೆ ದಾದಿ. ಸಾನ್ವಿ ನಂಕಿತ ಬೀಚೆ ಪೋರೆಂಡು ಪೋಯಾ ಪೋಯಾ ಬೀಚ್ ದಾದಂಡು ನೀ ಉಂಡೆ ಬೊಕ್ಕದಾದಂಡು ಇರೆ ಗೊಬ್ಬರ ದಾದಂಡೋಲು ಆತ್ ಪೊಯ್ಯ ಇಜ್ಜೆ ಪೊಯ್ಯ ಇಂಚ ಪೊಯ್ಯ ದಕ್ಕುನ ಪೊಯ್ಯೆ ಪೊಯ್ಯ ಪೊಯ್ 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 ಬಲೆ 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 ಬಲೆ. ಸಾನ್ವಿ ಓಲ್ ದೀಪಿ ನಾವೇನು ಅಲ್ಪ ದೀಪಿನೇ ಅಲ್ಪ ದೀಪಿನ ಮಗ ಪ್ರಿನ್ಸಸ್ ಯಾವು ಪ್ರಿನ್ಸಸ್ ಕಣ್ಣಾಕು ನೆಂಜವು ಎಂಜ ಇಂಕಲ್ಲ ರಾಜರ್ ಬತ್ತಿರ್ದುಲೆ ಕಂತಾರ ಶೂ ಬಾಲೆಗ್ ಆ ತುಲೆ ಸಾನಿನ ಶೂ ಒಂದು ಬೇತ ಟೈಮ್ ಶೂ ಶೂ ಯಾ ಪೊಳ್ಳುದ ಯಾ ಬಾಬುಶಿಗ್ ಶೂ ಫಸ್ಟ್ ತಗೊಂಡಿನ ಶೂ ಬಾಲೆಗ್ ಆಯ್ಜಿ ಅಂಚ ತುಲೆ ಬಾ ಶೋಕದ ಶೂ ಕಂದಿರ ಮೇರ್ ಅತ್ತೆ ರಾಜರ್ ರಾಜರ್ ಬಾರಿ ಫೊಳ್ಳ ಅತ್ತಿರ್ ಮರುದಾನೆ. ಇಂಚಿನೆ ದಾದಿ ಅವೇನು ಕುಡ್ಪುಲರ ಅಂದಂದನ್ ಪಂಡ್ರೆ ಅಪ್ಪಜಿ ಪಿಜಿನ್ ಗಿಜಿನ್ ಪ್ರದಾಲತ್ತಂಡ ಶನ್ ಬಾಬಾ ಶೋಕುಂಡೆ ಮಗ ಶೋಕುಂಡೆ ಪಾಡ್ಗೆ ಸರಿ ಮಗ ಪಾಡ್ಲಿ ಶನ್ ಬಾಬಾ ಪಾಡ್ಲೆ ರಾಜರಂಜಿ ಏತ್ ಬಂಗ ಬರ್ಪೇರು ಮಾರೆ ಒಂಜಿ ಬಾಲದ ಸೂ ಪಾಡ್ರಂಜಿ ಏತ್ ಬಂಗಾರ ಪೇರು ಮಾರೆ ಶೇ ಆಬಾ ಹಾ ಪೋಲೆ ಹೌದಾದ ಬಂದ್ಮಿತ್ತಾನು ಕೂಡ. ಎಂಗಲ್ಲ ಶಾನ್ ಬಾಬಾದ ಚಪ್ಪಲ್ದಲ್ಲಿ ಬಾರಿ ಶೋಕೊಂಡತೆ ಕಮೆಂಟ್ ಬಾಕ್ಸ್ ಪಡ್ಲಿ ಕತ್ತಲ ಕತ್ತಲ ಬರೋದು ಮಾತ್ರ. ಸಾನ್ವಿ ಶೋ ಪಾಡ್ದು ಶೋ ಕೂಡ ಅಂಚಿಂಚಿ ತಿರ್ಗೊಂದುಲ್ಲೇರ ಅಲ್ಲ ದೊಡ್ಡ ಆಪುರ ತೋಚ್ಪೊಂದುಲ್ಲಲು ಮಸ್ತ್ ಖುಷಿ ದಾದನ ಶೋನು ದೆಪ್ಪರನಿಗೆ ಏನೊಂದಿತ್ತು ಜೋಲ್ ಕಾರ್ ಹಿಡ್ದು. ಸಾನ್ವಿ ಬಾಬಾ ಶೂ ಪಾಡೊಂದು ಖಾರಗಡ್ಡಿ ತಿನ್ನೊಂದುಲ್ಲೇರು ಅದೇ ಸಾನ್ವಿ ಖಾರಗಡ್ಡಿಯೇ ನಮ್ಮ ಗೈಸ್ ನಕ್ಲೆ ಕೊರ್ಪರಿ ಗೈಸ್ ನಕ್ಲೆ ಕೊರ್ಲೆ ಖಾರಗಡ್ಡಿ ಹಾ ಹಿಂದೆ ಬನ್ನಿ ಹಿಂದೆ ಹಿಂದೆ ಬನ್ನಿಗೆ ಎಂಚಿ ಕೊರ್ಪಿ ನೀರು ಹಾ ಪಪ್ಪ ಖಾರಗಡ್ಡಿ ಪ್ಲೀಸ್ ಇರೆಗೆ ಶೂ ಕಂತ ಇರುತ್ತೆ ಪಪ್ಪ ಅರೆ ಕೊಂಚ ಖಾರಗಡ್ಡಿ ಕೊರ್ಲಿ ಪೊಲೆ ಇಜ್ಜಾ ಪಪ್ಪಗಿಜ್ಜಾ ಹಾ ಕೊರ್ಲಿ ಹಾಂ ಎಬ್ಬೆ ಇಜ್ಜಿ ರಾಜರೇ ಇರೆಗಿಜ್ಜಿ ಕೊರ್ಲಿ ಕೊರ್ಲಿ ಎಂಗಲ ಸಾನ್ ಬಾಬಾ ಹೀಲ್ಸ್ ಚಪ್ಪಲ್ ಪೋಡೊಂದು ಅರೆ ದೆಪ್ಪು ಇತ್ತು ದೆಪ್ಪನ ಪೊಡ್ಚಿಗೆ ರಾಜರೇ ಚಪ್ಪಲ್ ದೆಪ್ಪನ ಪೊಡ್ಚಿಗೆ ತಿನ್ ಮರ್ರೆ ಇರೆ ಗೊಜ್ಜೋಲ ಖಾಲಿ ಬತ್ ಮುಟ್ಟಾತ್ ಪೋಯಿ ಇನಿ ರಾಜರು ಕುಡಂಜಿ ಗಾಡಿಗೆ ಡೆಲಿವರಿ ಅಂತ ಬರ್ತಿರತ್ತೆ ಹಳೆಂಗಾಡಿ ಅಂದ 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 ಹಾ ನಮ್ಮ ಡೆಲಿವರಿ ಬೇಗ ಲಾಯಲ ಕಾಪುಂಡು ಅಂದ್ ಪೋಸ್ಟ್ ಒಂಜಿ ರಡ್ಡು ದಿನ ಮಿನಿಮಮ್ ತಾಗೊಂಡು 20 ಕಿಲೋಮೀಟರ್ ಮುಟ್ಟೋಡಿತ್ತಿನ ಒಂಜಿ ಪನ್ಲೆ ಮುಲ್ಕಿಗೆ 20 ಕಿಲೋಮೀಟರ್ ಉಲಾಯಿ ಪನ್ಲೆ ಹೆಚ್ಚಿನಕ್ಲೆ ಕನತೆ ಕೊರ್ಕ ಟ್ರೈ ಮಸ್ತ್ ದೂರ ಎತ್ತಂಡ ಅಜಿನ ನಿಕನ ಇಲ್ಲು ಮಸ್ತ್ ಉಲಾಯಿತ್ತಂಡ ಅಂಚೂರು ಆಪುಜಿ ರೋಡ್ ಸೈಡ್ ಪೂರ ಹೆಚ್ಚಿನಕ್ಲೆ ಪನ್ಲೆ ಬರೋದು ಅಪ್ಪ ಕೊರ್ತೆ ಸಣ್ಣ ಬಂಗಾರ ಬನ್ನಿ ಸಣ್ಣ ಬಾಬಾ ಕೊರ್ಪರೆ ಪಾರ್ಸಲ್ ಕೊರ್ಪರೆ ಗಾಡಿ ಕೊನೆ ಕೊನೆಯ ಪುಯ್ ರೆಡಿ ರೆಡಿ ಐತಿ ಗೈಸ್ ಎಂಕಲ್ ಮುಲ್ಕಿ ಬತ್ತ ಮಸ್ತ್ ಗಾಡಿಲು ಅಂತ ಪೋವೊಂದುಂಡು ಎನ್ನ ವಾಯ್ಸ್ ನಿಕ್ಲಿಕ್ಕೆ ಏನೊಂದುಂಡು ಅಂತ ಗೊತ್ತುಜ್ಜಿ ಇಂಕ್ ಮಸ್ತ್ ಗಾಡಿ ಪೋವೊಂದುಂಡು ಸೊ ಸೂಟಿನಕ್ಲು ಬರುವೆ ಇರುತ್ತೆ ನನ್ನ ಫೋನ್ ಮಂತ ಎಂಕಲು ಒಂದು ಬರ್ಪಂಡಿರು ಸೊ ತುಕಾಕ್ಲಿ ಕಾತೊಂದುಲ್ಲ ಮತ್ತೆ ಬೊಕ್ಕ ಪೋಯಿನ ಮಡೆಗೆ ಸರಿ ಗೈಸ್ ಪೋಯಿ ತುಕ ಬರೋಣ ನಮ್ಮ ಇತ್ತ ನಮ್ಮ ಮುಟ್ಟೋಡೆ ಉಪ್ಪುನ ಒಂಜಿ ಶಶಿತ್ಲು ಬೀಚಿಗೆ ಪೋಂದುಲ್ಲ ಆ್ಯಕ್ಚುಲಿ ನಮ್ಮ ಮರ್ವಾಯಿ ಪೆಜ್ಜರೆ ಅಂತ ಪಂದ್ ಪೋದಿತ್ತ ಫಸ್ಟ್ಗೆ ಈ ತುದೆ ಸೈಡ್ಗೆ ಬಟ್ ಇತ್ತೆ ನಮ್ಮ ಬೀಚಿಗೆ ಪೋಂದುಲ್ಲ ಟೆಂಪಲ್ದ ಪಿರಾವಡೆ ಬೀಚ್ ಉಪ್ಪುನು ಇತ್ತೆ ನಿಕುಲ್ ತೂವೊಂದುಪ್ಪುನು ತುದೆ ಕಡಲಡ್ ದುಂಬು ತುದೆ ತಿಕ್ಕೊಂಡಂಕ್ ಸೊ ಸಾನ್ವಿ ಈ ತುದೆನ್ ತುದೆ ಲಾಗೆ ಒಂದಿತ್ತೋಲ ಅವಳು ಏನನಾರ ನೀರಿಡ್ ಬುಡ್ಲೆ ಏನ್ ಪಂದ್ ಏನ್ ಬಾರಿ ಕಷ್ಟಡು ಒಂಜಿ ವಿಡಿಯೋ ಮಂತಿನ್ ಮಾತ್ರ ಒಂಜಿ ಸ್ಕೂಟರ್ ಇಡ್ ಪೊನ್ನಗ ಗಟ್ಟಿ ಪತೊಂದು ಬಾರಿ ಕಷ್ಟ ಒಂಜಿ ಸ್ಕೂಟರ್ ವಿಡಿಯೋ ಬಾಲೆನ್ ಪತೊಂದು ದೆಪ್ಪುನ್ ಪಂಡ ಸುಲಾ ಬೆಜ್ಜಿ ಸೊ ಆಂಡಲ ಒಂಜಿ ಎಂಚಾಂಡಲ ಮಂತದ್ದು ವಿಡಿಯೋಸ್ ದೆತ್ತೆ ಸೊ ನಮಕಿತ್ತ ಪೋಡ್ದುಂಬು ಒಂಜಿ ಬ್ರಿಡ್ಜ್ ತಿಕ್ಕೊಂಡು ಬಾರಿ ಶೋಕುಂಡು ಮಾತ್ರ ಪ್ಲೇಸ್ ಪಿರಬರ್ರನೆ ಮನಸಾಪು ಜಾತ್ ಒಂಜಿ ದಾದನ್ ಪೇರ್ ಪೀಸ್ಫುಲ್ ಪನ್ಪೇರ್ತುಲೆ ಅಂಚ ಸೊ ಮೂಲತುಲೆ ಒಂದು ಭಗವತಿ ಟೆಂಪಲ್ ಈ ಭಗವತಿ ಟೆಂಪಲ್ ದ ಪಿರಾವಡೆ ಉಪ್ಪುನು ಶಶಿತ್ಲ ಬೀಚ್ ಸೊ ತುಲೆ ಸನ್ವಿ ಸನ್ವಿ ಸೆಕೆಂಡ್ ಟೈಮ್ ಬತ್ತಿನತ್ತೆ ನಮ್ಮ ಬೀಚಿಗೆ ಸೆಕೆಂಡ್ ಟೈಮ್ ಬತ್ತಿನತ್ತೆ ಮಗ ಓಂಡು ಬೀಚ್ ಅಂದ್ ಆಮೇಲೆ ಗಮ್ಮತ್ತಿತ್ತಂದ್ರೆ ಓಲ್ ತುದೆ ತೂಪ ಇರ್ತುಲಿ ಅವಳು ಜಪ್ಪೋಡ್ ಬನ್ನೊಂತೋಲು ಸ್ಕೂಟರ್ ಒಂಜಿ ತುಲ್ಲರ್ ಅಂತ ಮಸ್ತ್ ತುಲ್ಲರ್ ಒಂದಿತ್ತೋಲು ಒಟ್ರಾಸಿ ಫಸ್ಟ್ ಟೈಮ್ ಬತ್ತಿತ್ತಂತೆ ನಮ್ಮ ಬೀಚಿಗೆ ಸೊ ಅಂಚಂದೆ ಅನ್ನೋದಲ್ಲ ಅಲ್ಲಿ ಅಲ್ಲೇನು ಬಿಡ್ಲೆ ಬಿಡ್ಲೆ ಹೆಂಗಲ್ಲ ಸಾನ್ವಿ ನಡಬರ ಸ್ಟಾರ್ಟ್ ಮಾಡ್ತಿರ್ತುಲೆ ಈ ಸತಿ ಕಕ್ಕೆ ಇಜ್ಜತೆ ಇರ ಫ್ರೆಂಡ್ಸ್ ನಕಲು ಇಜ್ಜೇರು ಫ್ರೆಂಡ್ಸ್ ನಕಲು ಅದೇ ಮಗ ನಡಪ್ಲೆ ನಡಪ್ಲೆ ಡಿಂಗ್ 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 ಮತ್ತೆ ಕಡೆಗೆ ಮಾತ್ರ ಬರೋದಿಲ್ಲ. ಎಂಗ್ಲೇಗ್ ಮಾತ್ರ ಲಾಸ್ಟ್ ಟೈಮ್ ಸನ್ಸೆಟ್ ತಿಕ್ಕಿದೆ, ಸನ್ಸೆಟ್ ತಿಕ್ಕೊಂದು ಅದೇ ರಾಜರೇ. ಎಸ್ ಐಕೆ ಕೂಡ ಅಮಸರ ಅಮಸರ ಬರ್ತೀನಿ, ಅಕ್ಲೇನು ಬುಡ್ದೆ ಬರ್ತೀನಿ ಎಂಗುಲ್ ಸೀದಾ. ಶಾನ್ ಬಂಗಾರ್, ಶಾನ್ ಬಂಗಾರ್ ಚಿಚ್ಚೆ she ಯಬ್ಬಾ ಎಲ್ಲ ಸೋಂಟಿ ಬರ್ತಿರ್ಪಿಲಿ. ಹೈವೇ ಉಂಡು ಪಂತನೆ ಕಾಡು ಎಂಗುಲು ಬೀಚ್ ಬುಟ್ಟದು 10 ನಿಮಿಷ ಆಂಡಲ ಹೈವೇ ಹೈವೇ ಉಂಡು ಎಂಜಿನ ಮಾರೆ ನಾಯ್ದ ಕುಕ್ಕುರ ಮಾರೆ ನಾಯ್ದ ಕುಕ್ಕುರಕನೆ ಮಲ್ದ ನಾಯ್ದ ಕಡೆ ಎಂಗಲ ಸಾನಿತಿಲ್ಲ ಅಜ್ಜಿ ಬಂದ್ಬಿಡ್ತಿಲ್ಲ. ಅಜ್ಜಿ ಅಜ್ಜಿ ಬಂದ ಮಗ ಅಜ್ಜಿ ದೊಡ್ಡ ಬನ್ನಿ ದೊಡ್ಡ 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 ಅಜ್ಜಿ ಬನ್ನಿ ತಾತು ನಾಚಿಗೆ ನಾಸಿಗೆ ಅವಿನ ಎಂಗ್ಲೆ ವರಾನೆ ಮೇರಿ ಬೈದೆ ಸನತ್ಯ ಸೂರ್ಯ ಬೋರ್ಮಂಡೆ ತೂಬುಜಿ ತೂಬುಜಿ ಆಯ್ ಒಂಜಿ ಹೊಸ ಕಟ್ಟಿಂಗ್ ಮಲ್ದೆ ಅಂಚೆ ಏರ್ಲ ತೂ ಒಂದಿಜ್ಜೆರ್ಗೆ ಆಯ್ ಏನಲ್ಲ ತೂ ಒಂದಿಜ್ಜೆ ಮಾರೆ ಸ್ಯಾ ವಿರಾಟ್ಲ ತೋಜುನ್ ಬೇ ನಿನ್ನ ಕಟ್ಟಿಂಗ್ ಬರ್ಚಿ ನಾಚಿಗಿಡುಲ್ಲೆ ಆಯನತ್ತೆ ಕುಡ್ಡದಾಗ ತೂವಿನ ಬರ್ಚಿ ಒಂದೊಂದುಲ್ಲೆ ತೂಕ ಬಾಬಾ ಒಡೆ ಬೈತೀನಿ ರೇ ಒಡೆ ಬೈತೀನಿ. ಖಾಲಿ ಗುಲ್ಲರೆ ಬಂದಂತೆ ಗುರಿದೆಪ್ಪು ಅವೆ ಉಲ್ಟಾ. ಶಾನ್ ಬಂಗಾರ ಪೋಲೆ ಅಲ್ಲೇ, ಶಾನ್ ಬಂಗಾರ ಅಲ್ಲೇ ಅಮ್ಮ ನಡೆ ಪೋಲೆಗೆ, ಅಮ್ಮ ನಡೆ ಅಮ್ಮ ಲೆಪ್ಪುನಲ್ಲ ಕುಚಾಲೆ ಕುಚಾಲೆ. ಈ ಸತಿ ಒಂಜಿ ಕರೆಕ್ಟ್ ಆಂಗಲ್ ತಿಕ್ಕಿನೆಗ್ಲೆ ಸಾಲುನಂಜಿ ಗುಲ್ಲಾರಿದ್ರು. ಅಲ್ಲಿ ಲಕ್ಕರ ಒಂದಿಜ್ಜಿ, ಲಕ್ಕರ ಒಂದಿಜ್ಜಿ ಏರ್ ಪಾಡ್ಲಿ ಸುಟ್ಟಿ ಬಗೆರೆ ನೆಂಜಿಗ್ಲೆ ಇದ್ದೀನಿ ನಾನು ಎಂಚಿದೆ ಅದು ನಾಯಿನ ಬೀಚ್ ನಾಯಿ ಐಕಲ್ಲ ಬೈಯದೊಂಜಿ ಜಾಲಿ ಸನ್ಸೆಟ್ ತೂವರೆ ಜನಕ್ಕೂ ಮಸ್ತ್ ಉಲ್ಲೇರು ಅಂಚಿನ ಪಿರವಡ್ ನಾಯಿಲ ಉಂಟು ಮಲ್ಲೆಜ ಎದುರುಡುಲ್ಲ ಬನ್ನೆ ಪಿರವಡು ದಾದ ಮಾರೆ ಮೊಲ ಎಡ್ಡೆಡ್ ಬನ್ನೆ ಬೇತ ಬನ್ನೆ ಸನ್ಸೆಟ್ ಆಂಡ್ ಫುಲ್. ಬಾ ಯಬಾ ಯಬಾ ಸ್ಟಕ್ ಆತಿರ್ಯಾ ಶಾನ್ ಬಂಗಾರ ಸ್ಟಕ್ ಆತಿರ್, ಸ್ಟಕ್ ಆತಿರ್ ಶಾನ್ ಬಂಗಾರ ಸ್ಟಕ್ ಆತಿರ್. ನಾ ಮಾಮ ಬಾ ಶಾನ್ ಬಂಗಾರ ಬಾ ಲಕ್ಲೆ ಬಾ ಆಪುಜಿ ಆಪುಜಿ. ದೊಡ್ಡ ಪೊಯ್ಯ ಎಂಚ ಪಾಡ್ನು ದೊಡ್ಡ ಪೊಯ್ಯ ಪಾಡ್ಲಿ ಮಂಡೆ ಕತ್ತಿದೆ ಪಾಡ್ಲಿ ಇಡಿ. ಪಾಡ್ಲಿ ದೊಡ್ಡ ಪಾಡ್ಲಿ ದೊಡ್ಡಾಗ್ ದೊಡ್ಡಾಗ್ ಶೂರ್ಯ ಜುಜು ಉಂಡಪ್ಪ ಶೂರ್ಯ ಜುಜು. ಈಗ ಪೊಯ್ಯ ಪಾಡ್ದು ಬಲಿ ಪುಂತಿಲ್ಲ ಎಂಗಲ ಸಾನ್ ಅಲ್ಲಿ ನಡಪರ ಬಂಡ ಪರಪ್ಪೋಲ್ ಮಾರೆ. ಆ ಲೋಡ್ ಆಲೆ ಪಾಡೋಡು ಅಲ್ಲ ಅಜ್ಜಿ ಅಜ್ಜಿ ಫೋನ್ ಪುಂಡಿ ಏರ್ಕೊನೇನಿಯೇ ಅರೆ ಬೇರೆ ಚಪ್ಪಲ್ ಕೊನೇನತ್ತ ಮಾರೆ ಆರ್ ನಾಯ್ದು ಬೇರೆ ಬಲ್ತಿನದು ಹೋದ್ರೆ ಅವ್ನು ಮಿಸ್ ಆನೆ ಗೊತ್ತು. ಸಾನ್ವಿನ್ ಮತ್ತ ಮತ್ತ ಸೊಂಟಿ ಬಚ್ಚಿಂಡು ಯವ್ವ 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 ಬಾ ಮಿತ್ ಬಾ ಮಿತ್ ಬಾ ಎಂಚ ಸೊಂಟಿ ಅಮ್ಮ ಕೊಡ್ತಪ್ಪ ಒಂದೇ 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 ಸಾಕು. ಎಂಚ ಎಕ್ಸ್ಪೀರಿಯನ್ಸ್ ಒಂಜೆ ಬಗ ನಿಕುಲ್ ಕೇನ್ ಮಾರೆ ಈ ಫೋನ್ they ಪೂಜಾ ಅದೇ ಜೋಕುಲು ನಾಟಿ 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 ಇರ್ನ ಚಪ್ಪಲೊಂಜಿ ಪತ್ತೊಂದ್ಲೆ ಮಾರ್ರೆ ನಾಯಿ ಕೊನ ಹೋಗ್ಬೇಕ ಅದ್ರಲ್ಲಿ ಫೋನ್ ಉಂಡಿರ ಫ್ರೆಂಡ್ ಒಂಜಿ ಗೈಸ್ ಎಂಗುಲು ಬೀಚ್ ಎದ್ದು ಸೀದಾ ಹೋಟೆಲ್ ಬರ್ತಾ ಸಾನ ಡೋರ್ ಬಡ ಒಂದು ಸಾದ ದೋಸೆ ಕೊಡ್ತೇನೆ ಬರ್ತಾ ಅದೇ ಸರ್ ದಾದ ಸೋಟಿ ಮನೆ ಪುಣಿ ಇದ್ದಿದ ಬನ್ನಿ ಒಂಜಿ ರಟ್ಟು ಪಾತ್ರ ನಮ್ಮ ಗೈಸ್ ತಗಲಿ ಬನ್ನಿ. ಸಾಕಾಂಡ್ ಎಂಕ್ ಎಂಕೊಂಜಿ ದುಮ್ಮು ದನ ಬತ್ತಲ್ಲ ಬಿಟ್ಟು ತೂನಾಗ ಇಂಚಿತ್ತಿಜಿ ಎಂಕ್ ಪೋಕುರು ಗೊತ್ತಿತ್ತಿಜಿ ಅಂಚದ ಮಕ್ಕಳ ತೂನಾಗ ಸಾಕದು ಊರು ಬಿಡ್ದು ಬಲ್ಪಕಂದಾಗ ಓ ದೇವರ ಒಂದು ಬೀಚ್ ಬಲ್ತಿನೇ ಜಂಜಿ ಜಂಜಿ ಬಲ್ತಾಗ ಬಲ್ತೀನಿ ಜಿಂಜಿ ನನ್ನ ಹೋಗ್ತಾನೆ ದೊಡ್ಡ ಮಗ ಬಾಬಾ ದೊಡ್ಡ ಗುಡ್. ಎಂಗಲ ತಿಂದು ಪುರಾಣ್ ಗೈಸ್ ನಾನೇ ತಿಲ್ಲ ಬಿದ್ದಾಡ್ನು. ಸರಿ ಗೈಸ್, ಇಂಥ ವ್ಲಾಗ್ ಗೀತೆ ನೋಡಿ, ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆಗಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗಾತನೆ. Stay tune, tata, bye, tata, tata.